व्लॉग मंतुंदिल्लेन पप्पा मೈ ಪರೆ ಮಡಲು ಕೊಯ್ತು ಪಾಡ್ದೆರ್ ಸೊಂಚ ಕಾಯಿ ಸಂಜೆ ಮಲ್ಲ ಬೊಲ್ಲ ಬರ್ಸ ಬರ್ತನು मस्त समय आई बुक्का इजे अनारप्पा घर मंतित्ते चूरी मैपु ಏರ್ ಮನ್ಪುನ ವ್ಲಾಗ್ ಹೆಂಗ್ ಗೊತ್ತಾಗ ಅಪ್ಪ ವ್ಲಾಗ್ ಇಚ್ಚಿಂದಿನ ಉಂಡು ಎಂಕ್ ಬೋಡು ಎಂಚೋ ಅವುಪ್ರ ಕೆಲವೊಂದು ಹಾಯ್ ಗಾಯ್ಸ್ ನಾನು ಒಂಚಿ ವ್ಲಾಗ್ ಮಂತೊಂದುಲ್ಲೇನ ಪಪ್ಪ ಮೈ ಪರೆ ಮಡಲು ಕೊಯ್ತು ಪಾಡ್ದೆರ್ ಸೊಂಚ ಅಟ್ ಒಂಚಿ ವ್ಲಾಗ್ ಮನ್ಪುಗ ಅಂದ್ ಸೊ ಏರ್ಪುರನ್ನ ವಿಡಿಯೋ ತೂವೊಂದುಲ್ಲೆರ ಸಬ್ಸ್ಕ್ರೈಬ್ ಮಂದ್ ಜರ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ನಮ್ಮ ವ್ಲಾಗ್ ಸ್ಟಾರ್ಟ್ ಮನ್ಪುಗ ಗಾಯ್ಸ್ ನೆಟ್ ಮೂಜಿ ಉಂಟು ಮೂಜಿ ಒಂಚಿ ಅರ್ಥ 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 ಎಡ್ಡಿ ಚಾತು ಅಲ್ಲ ಉಪ್ಪ ಕೊಯ್ದು ಕೊಡ್ತೇವೆ ಸೊ ನಮ್ಮೈತೆ ರೆಡಿ ಆಕ ನಾನು ಒಂಚಿ ಕುಂಟು ತೀತೆ ಸೊ ಗಾಯಸಂದು ಕೈಗೆ ಕಟ್ಟರೆ ಒಂಚಿನ ಕೈಗೆ ಗಾಯ ಸೊ ನಮ್ಮ ಕೈಗೆ ಕಟ್ಟದು ಸ್ಟಾರ್ಟ್ ಮನ್ಪುಗ ಸೊ ಗೈಸ್ ಮಾಡಿಟ್ಟು ಮಾಡಲು ಕೊಯ್ಕ ಓ ಗಾಯ್ಸ್ ಬರ್ಸ ಬರಂದು ಯಾನು ಹೋಗಿಯೇ ಗಾಡಿ ಬರ್ಸ ಬರೋನುಂಡು ಸೊ ಈತ್ಬೋದು ಡೊಂಬಿತ್ತು ಮಾರೆ ಕಾಯಿ ಸಂಜೆ ಮಲ್ಲ ಬೊಲ್ಲ ಬರ್ಸ ಬರ್ತನು ನಮ್ಮ ಬೇಳೆ ಸ್ಟಾರ್ಟ್ ಮಾಡ್ತೀವಿ ಗಾಯ್ಸ್ ಅದೇನು ಪೂರ ತೆಕ್ಕೊಡೆ ಓ ಏನು ಇತ್ತೆ ಕುಳ್ಳಿನಿ ಅಲ್ಪ ಸೋಕಾತು ಬರ್ಸ ಕೈ ಕೊಡ್ನಿ ಅಂದು ಬೇಟ ಕಟ್ಟಿ ಅಣ್ಣ ಪರ್ತೆ ಎತ್ತಂಡ ಕೂಡಿಂದು ತುಂಡಾಬ್ನದು ಕಾಯಿಸ್ತೂಲೆ ಬೇಗ ಅಂದ ಆಪು ಜನ ಹೆಂಗ್ ಗೊತ್ತು ಈರಿಗ್ಲ ಮೈಪು ಒಲ್ಪಾರೆ ಜನ ಮೂಡಿತ್ತಿನ ಪಲ್ಲೆ ಗಾಯ್ಸ್ ಏನು ಕಾಲ್ ಸುಡಿಯಾತೆ ಕಾಲ್ ಸುಡಿ ಮೈ ಸುಡಿ ಎಂಚಾಂಡು ಬೇಲೆ ಮಂತನೇನು ಪನ ಹೇಳಿ ನಾನೆಲ್ಲ ಮನ್ಪರೆ ಉಂಟು ಗಾಯ್ಸ್ ನಮ್ಮ ಕುಡೋರ ಮಡಲು ಅನಕ
गाइस कुडान मैप ओल्परे कुल्लुन राहट ಸೊ ಗೈಸ್ ಇನ್ನು ಮೈಪು ಉಲ್ತು ದಾಂಡು ಕತ್ತಲೆ ಅಂತ 7 ಗಂಟೆ ಇನ್ನು ನನಗೆ ಸೊ ನೆಕ್ಕು ನಮ್ಮ ಅಂಗಡಿ ₹80 ಕೊರ್ಪ ಮಂತ್ ಟ್ರೈ ಐ ಗಾಯ್ಸ್ ನಾನು ಕೊಡದ ವಿಡಿಯೋ ಕಂಟಿನ್ಯೂ ಮಂತೊಂದಿಲ್ಲೇ ಪಾತಿರ್ಲುತ್ತೆ ಇದು ಜಿನ್ನೆ ಕಡ್ಬಾಡ್ ಪಾತ್ರೆ ಉಂಟು ಏಪ ಮೈಕ್ದಾವ ಸುಲ್ಪನ ಬಲ್ಲೆ ಒಲಿಪ್ನ ಅವು ಮೈಪಲ್ ಪುಲಾಟ್ ನಾವು ಮಾತ್ರಿ ಆಗ ಮದು ಒಲಿಪೇರು ಒಂಜೈನಾಜಿ ಪೂತ ಎತ್ತಿಂದ ಕೊಡ ನಲ್ಲ ಸುಡಿ ಮಲ್ಪೇರು ಮೈಪು ರಪ ರಪ ತಿರಿಜ ಆಯ್ತಾ ఆయన కూడా అప్పుడు నమ్మాలని గోళ నింపించాలి కొనేది కొనేది దాలాబ్జా ఒక యానైన పొరలు అంటూ రెండు మళ్తే కొల్తి ఈ దాకలా ఇలా ఉన్నది గాయ్స్ కోడే నుంచి వీడియో పాడದೆ ಹೋಮ್ ಟೂರ್ ಒಂದು ಅದು ಏನಲ್ಲ ಮಾಡಲ್ಲ ತೀರ್ಥವಾದ್ರು ಮಾತಿರ್ಲ ತುಲೆ ಅವೇನು ಅಪ್ಲೋಡ್ ಮಾಡ್ತಾರೆ ಪಪ್ಪಳ ಮೊಬೈಲ್ ಕೊಡ್ದು ಅದೇ ನನ್ನ ಅಂಗಡ್ದಂಚಿ ಕಳಪುರ್ದು ಅದು ಬಂದು ಅಪ್ಲೋಡ್ ಆಗುತ್ತೆ ಬದನೆ ಬರ್ತದೆ ಕಜ್ಜಿ ಹೆಂಗೆ ಬರ್ಚಿ ಹೌದಾ ಕೆಂಪದ ಕೆಂಪತ್ತವು ನೀಲಿ ರತ್ತನೆ ಪಾಡ್ದು ಕೈಪಾಲು ಸೂಪರ್ ಛೇ ಐ ಹೇಟ್ ಮೀನುಂಡು ಮೀನುಂಡು ಕೋರಿಲುಂಡು ಇರೇ ಬದನೆ ಅವಳ ಅಮ್ಮಿ ಪ್ರೆಗ್ನೆಂಟ್ ಇಪ್ಪನಾಗ ಒಂದು ಅಡಿಗೆ ಬರತು ಅಂತಾಳ ಹೌದಾ ಮళ్ళీ ಬಾರಿ ಚಿರಕ್ಷ ಅದು ಇದೊಕ ಐದು ಟೈಪು ಎನ್ನ ಅವಳ ನೆಕ್ಸ್ಟ್ ಆನಾಗ ಒಂದು ವೆಪ್ಪು ಬ್ಲಾಗ್ ರೀಲ್ಸ್ ಪಲ್ಯ ಅನ್ಬಲ್ಯ ಹೊಡುತ್ತಾ ಒಂಜಿ ಕಮೆಂಟ್ ಇತ್ತು ಗಂಡು ಮಗುವಾಗಲಿ ಎಂಕು ದೇವತ್ತಿಗೆ ಎಂಕೀರು ನಮ್ಮೇಲೆ ನುಪ್ಪತ್ತು ಅಜ್ಜರಿ ತುದಿಯನ್ನ ಇಂಕಿತ್ತೆ ಕಾಸು ಅಪಂಡ ಅವು ಯಾರು ಪಂಡ ಯಾನ್ ಪನೋಡೆ ನಾನು ಪೆಜಿದ್ ಬಂದನ ಹೌದೇ ಈ ಸಂಬಂಧ ನಿಜ ಇಂಚ ಇತ್ತ ಗೊತ್ತನ ಮಾತೆಲ್ಲ ಪಂಪಿ ಕಾನೆಕ್ ಅಂತ ಇಲ್ಲಿ ಆಗಿತ್ತೆ ನಿಂಗೊಂದು ಪೋಯಿ ಅಂದು ಚಿಂದಿ ಇತ್ತೆದಾದ ತಿಂಪಿಜ ಗುರು ಕಿರಣ್ ಅಂಗನವಾಡಿದ ಪಟ ಸರಿ ಒಂದು ತಿಂತಿದ ನಿಂಗೆ ಫೋಟೋ ಪಾಡೋಡು ಗಾಯ್ಸ್ ಅಂಗನವಾಡಿದ ಒಂದು ಫೋಟೋ ಉಂಡೆನ್ನ ಕುಜಾಲ್ಪುರ ಗುಂಡು ಇಂಚು ಟೋರಾಯಿತು ಕೈ ಕಾರ್ಪುರ ಕಣ್ಣು ಐಕನೆಕ್ಲ ಸಂಬಂಧನೇ ಇದ್ದಿತ್ತು ಅದು ಕಣ್ಣು ಮುಟ್ಟಿನ ಅದಾ ಕೋಡೆ ಹೋಮ್ ಟೂರ್ ಒಂದು ಮಂತ ಇದ್ದೇನೆ ವಿಡಿಯೋ ಅವು ಒಂದು ಸಾವಿರ ಯೂಸ್ ಆಯಿತು ಮೈಪುದ ಹಿಂಗೆ ಮಾಡೋದು ಅವು ಕಂಟಿನ್ಯೂ ಮಾಡ್ಬೋದು ನೆಕ್ಸ್ಟ್ ಟೈಮ್ ಕಾಯ್ಸ್ ಮತ್ತೆಲ್ಲ ವೀಡಿಯೋಸ್ ತುಲೆ ವಾಚ್ ಟೈಮ್ ಕಂಪ್ಲೀಟ್ ಆಯ್ರೆ ಸಪೋರ್ಟ್ ಮಾಡ್ಕೊಳ್ಳಿ ಕಾಯ್ಸ್ ಬೊಕ್ಕ ಮನ್ ಪರ ಹಾಪಣದು ಓಡದೆ ಎನ್ನ ಒಂದು ಡೆಲಿವರಿ ಆಗಿ ಬೊಕ್ಕ ಅಮೌಂಟ್ ಬರ್ಪಲ್ಲ ಬೊಲ್ಪುದೊಂಜದೆ ನೀ ಪಾಯರೆ ಬಾಲ್ಯದ ಪೊಡಿಯೋ
మీ పాయర మాత్రం ఒక్కైన బేలుండు కుంటాతుడు అవ్వందే మై పూల్ పౌడు ಒಣ ಸಂಜೆ ಮಲ್ಪಡು ನೀವು ಪಡ್ಕೊಂಡು ಫುಲ್ ಬುಲಾಗುತ್ತದೆ ನೀರು ಬಾಡಿ ನೋಡಿ ಅಪ್ಪಾಗ ಏರ್ ಮನ್ಪುನ ವ್ಲಾಗ್ ಹೆಂಗೆ ಗೊತ್ತಾಗ ಅಪ್ಪ ಲಾಗ್ ಇಚ್చింది ಉಂಡು ಹೆಂಗೆ ಬೋಡು ಎಂಚ ಅವು ಪ್ರಾ ಕೆಲವ್ರು ಗೊತ್ತಿಪ್ಪುದು ಅದೇ ಎಂಪುರ ವೀಡಿಯೋ ಒಂದು ಪಾಡು ಚೆಂಚ ಇಪ್ಪುಂಡು ಬಾಣಂತಿ ಎಂಚಾತು ನಮ್ಮ ಹಾಂ ಕೋಡೆಗೆ ನೆಟ್ಟು ಬಂಡಾರ ದಾಳ ಮನೆ ಇತ್ತು ಚ ಕಾಯಿಸ್ತಲೇ ಗಾಯಸ್ ಎನ್ನ ಒಂಚಿ ಬೇರೆ ಸಕ್ಸಸ್ ಆಂಡ ಮುಲ್ಕ ಜೋದ ರಾಶಿ ಸೊಂಚ ಎಂಕ್ಲು ಈ ವಿಡಿಯೋನ ಎಂಡ್ ಮಂತೊಂದುಲ್ಲ ನಾನು ನೆಕ್ಸ್ಟ್ ವಿಡಿಯೋ ಇಡ್ತಿದ್ದೆ ಗಾಯಸ್ ಅಂಚಿನ ಏರ್ಪುರ ವೀಡಿಯೋಸ್ ತೊಂದುಲ್ಲಾರ ಸಪೋರ್ಟ್ ಮನ್ಪ್ಲೇ ಸಬ್ಸ್ಕ್ರೈಬ್ ಮನ್ಪ್ಲೇ ವೀಡಿಯೋಸ್ ಫುಲ್ ತೊಲೆ ಬಾಯ್ ಗಾಯ್ಸ್ ಬಾಯ್ ಪಲ್ಲೆ ಬಾಯ್ Bye. Good evening. Good evening. Bye.